ಬೆತ್ತ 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 ಆನ ಬೆತ್ತ ಹಾಂ ನೀರು ವಾಸ್ತವ ಪುನಃ ನೀರಿಗೆ ಅಡಿಕೆ ಮುರ್ಕೋದು ಮೀನು ತೆಪ್ಪಕೊಂಡು ಏಟ ಮೇರು ವಸ್ತುನ ಎಕ್ಕಳಿಗೆ ಸಾಧ್ಯ ನೀರೆಗಳ ಬಂದು ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅಖಿಲೇಶ್ ಯು ಶೆಟ್ಟಿ. ಗಾಯ್ಸ್, ಇನ್ನಿತ ವೀಡಿಯೋದ ವಿಶೇಷವಾದ ಬಂದ ದೊಡ್ಡಪ್ಪ ಇತ್ತ ಪಂತಿ ಬೇರೆದು ದೀತೇರಿ ಐನಿತ ಪತ್ತಾರ ಪೋಂದಿಲ್ಲ ಒಂಜಿ ತೋಟದ ಅಡಿಗೆ ಒಂಜಿ ಗಟ್ಟ ಪಂತಿ ಪೋಡಂಚ ಪತ್ತಾರ ಪೋಂದಿಲ್ಲ ಇಲ್ಲ ಗಾಯ್ಸ್. ಇಂಚಾಗ ಹೋಗಿ ಬಲ್ಲೆದು ಗಾಯ್ಸ್ ಬುಕ ಎಂಚೊಲ್ಲಾರ ಮಾತ ಸೌಖ್ಯನಂತ ಯಾರಿತ್ತು ಗೊತ್ತಂಡಿತಾನೆ ಇರುತ್ತೆ ಮೊಬೈಲ್ ಕೊಡುತ್ತದೆ ಗಾಯ್ಸ್. ಬಾನಿನಲ್ಲಿ ಸೂರ್ಯ ಚಂದ್ರ ಜಾರಿ ಬಂದ ಪಂತಿ ಪೇರೆ ದೀಪನ್ ಪಂತಿರಿ ಯಾರೇ ಗಂಚ ಮುರಣಿ ಕೊಲ್ಪಾತ ಸೊಂಟ ಬೇನೆ ಅಂಚೆತ್ತೆ 6 ಬೇರೆ ದೀಪೇರು 86 ರೂಪಾಯಿ ಬಾಡಿಗೆ ಮುಗು ಸರಿ ಸಾಕಿ. ಬಚ್ಚಿಂದು ನಡೆಸಿದೆ ಆಯ್ತಾ ಪಂತಿ ತುಂಬ ನಿಂತು ದೇವರಿಗೆ ಗೊತ್ತು ಲಾಸ್ಟ್ ಮುಟ್ಟೆಲ್ಲ ವೀಡಿಯೋ ತೊಗೊಂಡಿರ್ತೀವಿ. ಬಚ್ಚಂಡ ತಡಪ ಬಚ್ಚಂಡ ತಡೆ ಪೂಜಿ ಬುಡದ್ದಿ ಬಚ್ಚ ಕೈತಲ್ಲಿ ಜಪ್ಪು ಅಂಡಳ ಬಲ್ಲಿತ್ತೆ ಅಂಚಾತು ದಮ್ಮುಡು ಒಳ್ಳೆ ನೀರಿಗೆ ಅಡಿಕೆ ಮುರ್ಕೋದು ಮೀನು ತೆಪ್ಪಕೊಂಡು ಇಟ್ಟಾಬೋದು ఒక నిక్కులు పరుపుగా ఇప్పుడు ఇచ్చిన చిన్న ఫుల్ అసలు ఓ అక్కడే ఏట మేరు వస్తున్నా మేరు ఇంకా పెరగండి పోతుందా పిల్లలు కూడా కారు రాత్రి మే నీరు వరపులా ಉಷ್ಣದ ಉಷ್ಣ ಉಷ್ಣ ಉಷ್ಣವೇ ಉಷ್ಣ ಕಡೆ ಪೂಜಪ್ಪ ಈ ಗಡೇಜಿ ನೀರಿಗೆ ಮುರುಕುಗೋಣ ಡ್ರಮ್ ಹೊಡಿಗೋಣ ಒಂದು ವಾರ ಬೇಕೆ ಅಂತ ಪೋಡತಿ ಸೊಂಟೆಲ್ಲ ಬೇನಾಗತ್ತೆ ಸೊಂಟ ಮರ್ದವು ಸೆಕೆ ಕಾಬು ಹೇಳ సారాయి కొడుతుంది మూజి అని కూడా వస్తుంది ಆಂಡ ಬೇರೆದಾಂಡ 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 ನಾನು ಕಡೆಯರಲ್ಲಿ ಅದೇ 3 ಅರಿಲ್ಲಲ್ಲಿ ಅಪ್ಪಳಕ್ಕೆ ಒಂದು ಡೈಲಾಗ್ ಒಂದಿತ್ತು ಮತ್ತೆ ಕನ್ನಡ ವಾಡಿಟ್ಟ ಬತ್ತಲ್ಲ ಬುಕ್ಕ ಏನು ಬರ್ತದೆ
ಮನೆ